ನಮಸ್ಕಾರ ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಓಡಲ್ದಂಜಿನ ಸೊಲ್ಮೆಲ ತೆತ್ತಿದ ಅಟ್ಟಿಲ್ ಈ ಚಾನಲ್ ಮಲ್ಪಂದೆ ಮಸ್ತ್ ಸಮಯ ಅಣ್ಣತೆ ಮಲ್ಲೆಜ್ಜಿ ಏನಿ ತೆತ್ತಿದ ಪುಲಿ ಮುಂಚೆ ಮಲ್ಪಗ ಅವೆಡ್ಲ ದುಂಬು ನಿಕ್ಕಲು ಗಂಟೆದ ಚಿನ್ನೆನ ಹೊಸದಿತ್ತು ಜರಡ ಒತ್ತಲೆ ಅಂಚನೆ ನಮ್ಮ ಫೇಸ್ಬುಕ್ ಪೇಜಿನಲ್ಲ ಲೈಕ್ ಬಕ ಫಾಲೋ ಮಲ್ಪಲೆ ಸುರುಕಾದ ಒಂದು ಮಲ್ಪೆರೆ ಬೋರ್ಡು ಪುನಃ ಸಾಮಾನ್ಯನ ಬಗ್ಗೆ ನಮ್ಮತ್ತೀರಿ ಹೆಂಗ ಇಂಥ ಟಿಲ್ಗ ನಮ್ಮ ಸುಮಾರು 10 ಬೇಪಾದ್ನ ತೆತ್ತಿ ಗಲಸದ ಒಗ್ಗರಣೆಗೆ ಒಂಜಿ ಮಲ್ಲ ಚಮಚೆಡು 10 ನಾತು ಬೇಸೊಪ್ಪು ಏನು ಮಾಡೋದು 10 ಅರಿ ಬೆಳ್ಳುಳ್ಳಿ ಮೂಜಿ ನೀರುಳ್ಳಿ ಸಣ್ಣ ಮುರಿದೇವನ್ಲೆ ಪುಡಿ ಮಸಾಲೆಡು ಒಂದು ಮಾತ್ರ ಒಂಜಿಲಿ ಚಮಚೆಡು 10 ನಾತು ಮಂಜಲ್ ಸಾಸೆಮಿ ಒಗ್ಗರಣೆಗೆ ಒಂಜಿಯಲ್ಲಿ ಚಮಚೆಡು 10 ನಾತು ಕಾಲು ಎಲೆ ಚಮಚೆಡು 10 ನಾತು ಮೆತ್ತೆ ಒಂಜಿ ಎಲೆ ಚಮಚೆಡು 10 ನಾತು ಬೀರ್ದರಿ ಒಂಜಿ ಮಲ್ಲ ಚಮಚೆಡು 10 ನಾತು ಕೊತ್ತಂಬರಿ ಬ್ಯಾಡಿಗೆ ಮುಂಚಿ ಗೆಂತದ 15 ದಾತ ಪುಣ್ಕೆದ ಪುಲಿ ಚೂರು ಪಂಡ ಒಂಜಿ ಎಲೆ ಚಮಚೆಡು 10 ನಾತು ಉಪ್ಪು ರುಚಿಗೆ ತಕ ಪುಲಿ ಮುಂಚಿಡು ತಾರಾಯಿ ಜಿಡದಾನೆ ತಾರಾಯದ ಎಣ್ಣೆ ಉಂಡತ್ತ ಅಚ್ಚಪ ಗ್ರಾಮ್ಸ್ ತಾತ ಸುರುಕಾದ ಮಸಾಲೆನ ಪೊತ್ಪೊಂಗ ಐಕ್ ಬೋಡ ಆದ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಬಕ್ಕ ಬ್ಯಾಡಿಗೆ ಮುಂಚಿ ಪಾಡ್ಲೆ ಮರಿಯಲ್ದ ಬ್ಯಾಡಿಗೆ ಮುಂಚಿ ಉಂಡತೆ ಬಜಿ ನಪಾಸತ ಮಾರೆ ಐಕ್ ನಮ್ಮ ದೆಕ್ಕದಿ ಒಂದ ಅಂಚಾದ ಪೊತ್ಪೆರೆ ಒಂತೆ ಜಾಸ್ತಿ ಪೊಡ್ಪಾಡಾಪಣ ಇತ್ತೆ ಬ್ಯಾಡಿಗೆ ಮುಂಚಿತ ಪಸೆತಂಶ ಆಜದನತೆ ನನ್ನ ಕೊತ್ತಂಬರಿ ಪಾಡೋಲಿ ಅಂಚನೆ ಮೆತ್ತೆಲ್ಲ ಬಾಡ್ಲೆ ಬಕ್ಕ ಬೀರ್ದರಿ ನಿಕ್ಲೇನ ಗಮನ ಬತ್ತಿಲಕ್ಕನೆ ನಮ್ಮ ಏನಿ ಎಡೆ ಮುಚ್ಚಿ ಗಲಸದ ಜಾದ ಪಂಡ ತೆತ್ತಿ ಜಾಸ್ತಿ ಖಾರ ಹೋಯ್ತು ಮುಜತೆ ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ಕೊಂಡು ಲಾಯ್ ಘಮ ಘಮ ಬನ್ನಾಗ ಆಹಾ ಸ್ಟವ್ ಬಂದ್ ಮಲ್ಪಲೆ ಅಂಚಿನಂತೆ ಚಪ್ಪಾಯ ಬಿಡ್ಲೆ ಮಸಾಲೆ ಚಪ್ಪಾಯ ಬೇಕಾ ಕಡೆಗ ಆಯ್ಕೆ ಬಡಾದ ಇಂಚಿನ ಒಂಜಿ ಬ್ಲೆಂಡೆ ಜಾರ್ದೆ ತಂದ್ರೆ ಆಯ್ಟಲ್ಲ ಆಯ್ಕೆ ಪೊತ್ತು ದೀತಿನ ಚಿತ್ತಿನ ಮಸಾಲೆ ಪಾಡಂಪಲೆ ನಮ್ಮ ಈತು ಪುಲಿ ಪಾಡ್ದ ಪಂಡತುದು ಅಂದಾಜಿ ಮಲ್ತನ್ಲೆ ಮೀಂದ ಅಟ್ಟಿಲ್ದ ಲಕ್ಕತ್ ಪುಲಿತಾಂಶ ಕಡಿಮೆ ಬಕ ಬೋಡು ಪುನಾತ್ ನೀರು ಗಲಸದ ನಮ್ಮನ ಸಣ್ಣ ಕಡೆಲೆ ತೆತ್ತಿವಂತೆ ಮಸಾಲೆನ ಒಯ್ತು ನೋಡಾಂಡ ಆಯ್ತ ಮಿತ್ತು ಬರ್ತೆ ಪಾಡ್ನ ಎಡ್ಡೆ ಇಂಚ ಉದ್ದೋಗು ಮೂಜಿ ಬರ್ತೆ ಪಾಡ್ಲೆ ಒಂದೆರಡು ದುಮ್ಮಲ್ದಿ ನಂಚಿತ್ತಿನ ತೆತ್ತಿದ ಅಟ್ಟಿಡ್ಲ ನಮ್ಮ ಈ ನಮನೆ ಬರ್ತೆ ಪಾಡ್ದ ಆಂಡ ವೀಡಿಯೋಡು ತೋಚ್ ಪದಜ ಇತ್ತೆ ಒಗ್ಗರಣೆ ಮಲ್ಪೆರೆ ಮಸಾಲೆ ಪೊತ್ತನ ಬಣಲೆನೆ ದೆತ್ತೊಂಲೆ ದೆಗದೀಪಿನ ಅಗತ್ಯಜಿ ದಾಪಣ ಎಂಚಲ ಬಂಜಿಗೆ ಪೋಪಿನತೆ ನಮ್ಮ ಬಂಜಿ ಎರ್ಮೆದ ಕಂಜಿ ಇತ್ತೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಾಗ ತಾರಾಯ್ದ ಎಣ್ಣೆ ಮಲ್ಪೆ ಈ ಎಣ್ಣೆಕಾಯೊಂದು ಬನ್ನಾಗ ಸಾಸಮಿ ಪಡ್ಲೆ ಇತ್ತೆ ಸಾಸಮಿ ಪಟ ಪಟ ಪುಡಾವನಾಗ ಸಣ್ಣ ಮುರ್ದಿದ್ದಿ ನಂಚಿತ್ತಿನ ಬೆಳ್ಳುಳ್ಳಿ ಪಾಡ್ಲೆ ಅಂಚನೆ ಸಣ್ಣ ಮುರ್ದಿತಿ ನಂಚಿತ್ತಿನ ನೀರುಳ್ಳಿ ಪಾಡ್ಲೆ ತೊಲೆ ನಮ್ಮ ಬೇಸೊಪ್ಪು ಇತ್ತೆ ಪಾಡಂದುಲ್ಲ ದಾಪಣ ನಮ್ಮ ಬೇಸೊಪ್ಪುಡು ಪಸೆತಂಶ ಉಂಡು ಸುರುಟಿ ಎಣ್ಣೆಗೆ ಪಾಡ್ದವಾಡ ಲೆನ್ಸ್ಗೆ ಕ್ಯಾಮರಾ ಮತ್ತು ರಟ್ಕೊಂಡತೆ ಇತ್ತೆ ಒಂತೆ ಉಪ್ಪು ಬೇರ್ಕದು ಒಂತೆ ಪಡ್ತಲ್ಲ ಆಯ್ಕೆ ಪೊತ್ಪೊಲೆ ಇತ್ತೆ ನೀರುಳ್ಳಿ ಲಾಯ್ಕ್ ಬಾಡೊಂದು ಬನ್ನಾಗ ಈ ಕೇಕ್ ಪುಡಿ ಮಸಾಲೆ ಆದಿತ್ತಿ ನಂಚಿತ್ತಿನ ಮಂಜಲ್ ಪಾಡ್ದ ಲಾಯ್ಕ್ ಮಕ್ಕಳೆ ಇತ್ತೆ ನೀರುಳ್ಳಿ ಲಾಯ್ಕ್ ಬಾಡೊಂದು ಬನ್ನಾಗ ಒಂತೆ ದುಂಬು ಅರೆದಿನ ಮಸಾಲೆ ಮೈಪ್ಲೆ ಅಂಚೆನೆ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ಓ ಜಾರಡ ಮಸಾಲೆ ಕಡೆದರ ಅವೇ ಜಾರಡ ನೀರು ತುರತ್ ಪಾಡ್ಲೆ ಬಕ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ
ಇತ್ಯಾರೆಪು ಈ ನಮನೆ ಕದ್ದಿರ ಹೆಸರು ಆವನಗ ತೆತ್ತಿದಿಲೆ 11 ತೊಲೆ ಬಕಾಸುರನ ಬಂಜಿಗೆ ಏತ್ಲ ಯಾವ್ ಇತೆ ಇಲ್ಲಾಡ ಕೊತ್ತಂಬರಿ ತೊಪ್ಪೆತ್ತಿನ ಸಣ್ಣ ಮುರಿದು ಪಾಡ್ಲೆ ಅಣ್ಣ ನಮ್ಮ ಪಾಡೊಂದಿಜ್ಜ ದಾಯ ಪಂಡ ನಮ್ಮ ಫ್ರಿಜ್ಜಿಡ್ ದೀತಿ ನಂಚಿತ್ತಿನ ಕೊತ್ತಂಬರಿ ತೊಪ್ಪು ಕುರಿದೇ ಪೋತುಂಡು ತೆತ್ತಿ ಪಾಡಿಬೇಕಾದಾಲ ಜಾಸ್ತಿ ಪುಡ್ತು ಬೇಪಾರೆ ಇಜ್ಜಿ ಅರೆಪು ಕುಡವರ ಈ ನಮನೆ ಕೊದ್ದಿರ ಹೆಸರು ಆವನಗ ಸ್ಟವ್ ಬಂದ್ ಮಲ್ಪ್ಲೆ ಹೇ ತೆತ್ತಿದ ಪೊಲೆ ಮುಂಚಿ ತಯಾರಾತನ ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಿಪಾಲ ಎಂಚ ಆತನ ಪಂಡದ ನೆಟ್ಟು 100 ಗ್ರಾಮ್ಸ್ಗೆ ಸುಮಾರು 114 ಕಿಲೋ ಕ್ಯಾಲರೀಸ್ ಉಂಟು ಇಂಚಿನ ಕುಡಲ ಆತ ರೆಸಿಪಿಗಳಿಗಾದ ಕೌಂಟ್ ಅಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪನಗ ಬರೀ ಎತ್ತಿನ ಚಿತ್ತಿನ ಗಂಟೆದ ಚಿಹ್ನೆಯನ್ನು ಒತ್ತೇರಿ ಮರೆಪಡೆ ಅಪ್ಪಗೆ ಏಪ್ಪಲಪ್ಪ ಸತ್ತವೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸೊರಟೆ ತಿಕ್ಕೊಂಡು ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಕಾಮೆಂಟ್ ಮಲ್ಪ್ಲೆ ಅಂಚಿನ ದೋಸ್ತಿ ಆಡಡೆ ಶಾಲ ಮಲ್ಪ್ಲೆ